ಹಾಯ್ ಹೆಲೋ ನಮಸ್ಕಾರ ಮಾತೆರೆಗ್ಲ ಇನ್ನಿತ ವಿಡಿಯೋಡು ಜನ ಮೆಚ್ಚಿದ ಜೋಡಿ ಕಾಂಪಿಟೇಷನ್ದ ವಿನ್ನರ್ಸ್ ಬೊಕ್ಕ ಹೈಯೆಸ್ಟ್ ಲೈಕ್ ಬೈದಿನ ಕಲೆಗೆ ಬೊಕ್ಕ ಲಕ್ಕಿ ವಿನ್ನರ್ನ ಕಲೆಗೆ ಏನ ಪೂರ ಗಿಫ್ಟ್ ನಮ್ಮ ಕೊರಿಯ ಪಂದೆ ಈ ವಿಡಿಯೋಡುಂಡು. ಸೊ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟದೂಲೆ ಬೊಕ್ಕ ಆಯ್ನಾತ್ ಈ ವಿಡಿಯೋನ ಶೇರ್ ಮಲ್ಪಲೆ. ಸೊ ಲಕ್ಕಿ ವಿನ್ನರ್ಸ್ನ ಕಲೆಗೆ ಸಿಕ್ಕೊಂದುಂಡು ಒಂಜಿ ಪೊರ್ಲುದ ಮೂಮೆಂಟ್ದೊಟ್ಟಿಗೆ ತಂದೂರ್ದ ಕಣ್ಣ ಕಡ್ಡೆಡ್ದು ಒಂಜಿ ಮಗ್ ತಿಕ್ಕೊಂದುಂಡು. ಅಂಚನೆ ಒಂಜಿ ಗಿಫ್ಟ್ ವೋಚರ್ ಲಂಚ್ 800 ರೂಪೀಸ್ ವರ್ತ್ ಒಂಜಿ ಲಂಚ್ದ ವೋಚರ್ ತಿಕ್ಕೊಂದುಂಡು. ಅಂಚನೆ ಎಂಕಲ್ನ ಸೈಡ್ ಹಿಡಿದು ಆ ಕಡೆ ಒಂಜಿ ಬ್ಯೂಟಿಫುಲ್ ಲೈನ್ ಅಂಚಿತ್ತ ಹಾಟ್ ಬಾಕ್ಸ್ ಎಲ್ಲ ನಮಗೆ ಕೊರೊಂದಿಲ್ಲ. ಸೊ ಒಂದು ಈತ್ ಹೈಯೆಸ್ಟ್ ಲೈಕ್ ಬರ್ತದೆ ವಿನ್ನಾತಿನ ಫಸ್ಟ್ ವಿನ್ನರ್ಸಿಗೆ ಒಂದೇನು ಎಂಕಲ್ ಕೊರೊಂದಿಲ್ಲ ಒಂದು ಶಿವಮೊಗ್ಗದ ಜೋಡಿ ವಿನ್ನರ್ ಆತೀನಿ ದೀಪಕ್ ರಾಜ್ಪಕ್ ಅಂತ ಕುಮಾರಿ ಬಂದು ಮಕ್ಕಳಿಗೆ ಕಡಪುಡ್ನ ಅಂಚಿನ ವ್ಯವಸ್ಥೆ ನಾನು ಮಲ್ತಂದಿಲ್ಲ ಮಕ್ಕಳಿಗೆ ಪೋಸ್ಟ್ ಮಲ್ಪಡ ಹಾಕೊಂಡು. ಸೊ ಮಕ್ಕಳಿಗೆ ಪೋಸ್ಟ್ ಮಲ್ದ ಮತ್ತು ವಿಡಿಯೋ ಮಲ್ತದ್ದು ಕಡಪುಡು ಬಂದು ಪಂತೇರು ತೂಕ ಅಂಚನೆ ಸೆಕೆಂಡ್ ಎಂಕಲ್ ಒಂಜಿ ಅನೌನ್ಸ್ ಮಲ್ತಿತ್ತ ಲಕ್ಕಿ ವಿನ್ನರ್ಸ್ ಬಂದು ಮೊಕಲೆಗ್ಲ ಒಂಜಿ ಮೊಮೆಂಟೊದೊಟ್ಟಿಗೂ ಒಂಜಿ ಹಾಟ್ ಬಾಕ್ಸ್ ಪೋಂದುಂಡು. ಸೊ ಮೊಕಲು ಎಂಕನ್ನ ಕೈ ತಳ್ದೆ ಮೊಕಲಿಗೆ ಮುಟ್ಟಾವನಂಚಿನ ವ್ಯವಸ್ಥೆನೇ ನಾನು ಮಲ್ತೊಂದಿಲ್ಲ ವಿಡಿಯೋ ಮಲ್ಪರೆಗೆ ಅವಕಾಶ ಇತ್ತಂದ ಆಕಲ್ ನಂಜಿ ಹ್ಯಾಪಿ ಮೂಮೆಂಟ್ ನಾನು ಶೇರ್ ಮಾಡ್ತಂದಿಲ್ಲ. ಅಂಚನೆ ನನ್ನ 2 ಜನಕ್ಕೆ ಎಕ್ಸ್ಟ್ರಾ ಹೈಯೆಸ್ಟ್ ಲಕ್ಕಿದ ಕಲೆಗೆ ಜಾಯಿನ್ ಏನೋಷ್ಟು ಬೊಕ್ಕ ಮುಷ್ಮಿತ ಸುವೀರು ಈ 2 ಜೋಡಿಗಿಲ್ಲ ತಂದೂರ್ದ ಕನ್ನ ಕಡೆ ಒಂಜಿ ಬ್ಯೂಟಿಫುಲ್ ಲೈನ್ ಅಂಚಿತ್ನ ಮಗ್ಗದೊಟ್ಟಿಗೂ 800 ರೂಪೀಸ್ ಬರ್ತದ ಒಂಜಿ ಲಂಚ್ದ ವೋಚರ್ ತಗೊಂಡು. ಸೊ ಒಂದು ಈತ್ ವಿನ್ನರ್ಸ್ನ ಕಲೆಗೆ ಎಂಕಲ್ನ ಸೈಡದ್ದು ಎಂಕಲ್ ಕೊರೊಂದುಪ್ಪು ನಂಚಿತ್ನ ಗಿಫ್ಟಲ್ಲಿ. ಸೊ ಆಕನ ಎಕ್ಸ್ಪೀರಿಯನ್ಸ್ ಏನಾಗ್ತದೆ ಏನಪ್ಪ ಅಂದ್ರೆ ನಾನು ವಿಡಿಯೋಡು ಪಾಡೋದಿಲ್ಲ. ಎಂಗನ್ನ ಜೋಡಿ ಕಾಂಪಿಟೇಷನ್ದ ಫಸ್ಟ್ ರನ್ನರ್ ಅಪ್ ಅಂಡ್ ಹೈಯೆಸ್ಟ್ ಲೈಕ್ಡ್ ಸೆಕೆಂಡ್ ಜಾಸ್ತಿ ಲೈಕ್ ಬೈದಿನಿ ಈ ಜೋಡಿಗೂ ಎನ್ನಷ್ಟು ಬೊಕ್ಕ ಜಾಯ್ಲಿನ ಮೊಕಲಿಗೆ ತಂದೂರ್ ಹೋಟೆಲ್ದ ಕಲ್ನ ಕಡೆಡ್ದು ಒಂಜಿ ಗಿಫ್ಟ್ ಒಂದು ಕೂಪನ್ಲ ಉಂಡು ಅಂಚೆ ಒಂಜಿ ಕಿಂಜ ಗಿಫ್ಟ್ ಕೊಡ್ತೇರು. ಸೊ ಸೆಕೆಂಡ್ ರನ್ನರ್ ಅಪ್ ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಆನಂದ ಕಾಂಪಿಟೇಷನ್ ತೂಲೆ ಸ್ಮೈಲ್ ಪ್ಲೀಸ್ ಇದ್ರೆ ನೀಟಲ್ಲ ಮಸ್ತ್ ಬಂಗಾರ ಬರಂದುಲ್ಲಲು ಅಂಚೆ ಸಪೋರ್ಟ್ ಮಲ್ ಅಲ್ಲಿಂಗ್ಲ ಸಪೋರ್ಟ್ ಮಲ್ಪ್ಲೆ ಅಂಚೆ ಎಂಕಲ್ ಓಟ್ ಪಾರ್ದಿನ ಪೂರಗಲೆಗ್ಲ ಒಡಲ್ದ ಸೋಲ್ಮೇಲೆ ಥ್ಯಾಂಕ್ ಯು ಖುಷಿ ಅಂಡ ತಾತಿಯ. ಸೊ ನಿಕ್ಲಿ ಪೋಲಿ ಅಡೆಗ್ ರಡ್ಡು ಉಂಡಾಯ್ತು ಕೂಪನ್ಸ್ 400 ರೂಪೀಸ್ ಬರ್ತದೆ ಒಂಜಿ ತಾಲಿನ ಪಂತೆರ ಅವನಿಕ್ಲ ಅಲ್ಪ ಪೊತ್ತುಲೆ ಐಡ್ ಬೊಕ್ಕ ಒಂದು ಒಂಜಿ ಅಕಲ್ನ ಲೆಕ್ಕೊಡ್ದು ಅಕಲ್ನಾನೆ ಅರ್ನಾನೆ ಕಡೆಡ್ದು. ಸೊ ಮಕ್ಕಳು ನೆಕ್ಸ್ಟ್ ತಂದೂರಿಗೂ ಪೋಪೇರು ತೂಕ ಇಂಚೆ ನಾನು ಕಾಂಪಿಟೇಷನ್ ಮಲ್ಪುಗ ನಿಕಲ್ನ ಸಪೋರ್ಟ್ ಬೋರ್ಡಿಂಗ್ ಅದಕ್ಕೆಲ್ಲ ಸಪೋರ್ಟ್ ಮಲ್ಪೋಡು ನಿಕ್ಲು. ಓಕೆ ಬಾಯ್. ಲಕ್ಕಿ ವಿನ್ನರ್ಸ್ ನಡೆಗೆ ಬೈದೆ ಅವ್ರನ್ನ ಹಸ್ಬೆಂಡ್ ಬೇಲೆಗೆ ಪೋತೇರಿಗೆ. ಸೊ ಆರುಲ್ಲೇರು ಸೌಂದರ್ಯ. ಸೊ ಆರೆಗೆ ಒಂಜಿ ಎಂಕಲ್ನ ಸ್ಮೈಲ್ ಪ್ಲೀಸ್ ವಿತ್ ಮೀ ರೆನಿಟ ಚಾನಲ್ದ ಕಡೆ ಒಂಜಿ ಗಿಫ್ಟ್ ಉಂಡು. ಸೊ ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಆಂಡ್ ಸ್ಮೈಲ್ ಪ್ಲೀಸ್ ವಿತ್ ರೆನಿಟ ಚಾನಲ್ನ ಮಾತಾಡಲ್ಲ ದೂರೇ ಸಪೋರ್ಟ್ ಮಾಡ್ತಿದೆ ಅಂಚೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಆರೆಗೆ ಒಂಜಿ ಸಪೋರ್ಟ್ ಕೊಡ್ಲೆ ಮಸ್ತ್ ಖುಷಿ. ಥ್ಯಾಂಕ್ ಯು. ತೂಪರ ಗಿಫ್ಟ್ ಅಂಜಿ ಒಂದು ಮೆಮೊರಿಗಂದು ಇಂಚ ಲಕ್ಕಿ ವಿನ್ನರ್ಸ್ ಅಂತ ಪಾಡ್ದು ಇಂಚುಂಡು ಅಂಚೆ ನಂಜಿ ಹಾಟ್ ಬಾಕ್ಸ್ ಒಂಜಿ ಕಿಂಜ ಗಿಫ್ಟ್ ನನ್ನ ನೆಕ್ಸ್ಟ್ ನನ್ನ ಮಲ್ಲ ಮಲ್ಲ ಕೊರ್ಪಿ ಲೆಕ್ಕ ಅವಡ್ದೇವೇರು ಮಲ್ಪಾಡಿಂದ ಜನ ಮೆಚ್ಚಿದ ಜೋಡಿ ಸ್ಪರ್ಧೆಯಲ್ಲಿ ಫಸ್ಟ್ ಪ್ರೈಸ್ ಬಂದೈತೆ ನಮಗೆ. ಅಲ್ಲಿಂದ ಗಿಫ್ಟ್ ಕಳಿಸಿದ್ದಾರೆ. ಸ್ಮೈಲ್ ಪ್ಲೀಸ್ ವಿತ್ ರನಿತಾ ಅವರು ಕಳಿಸಿರೋದು. ಥ್ಯಾಂಕ್ ಯು ಸೋ ಮಚ್. ನಮ್ಗೆ ವೋಟ್ ಮಾಡಿದವ್ರಿಗೆ ಎಲ್ಲರಿಗೂ ಥ್ಯಾಂಕ್ ಯು. ನೋಡ್ರಿ ಒಂದು ಗಿಫ್ಟ್ ಬೇರೆ ಇದು, ಆಮೇಲೆ ಕಪ್ಪು, ಆಮೇಲೆ ಹಾಟ್ ಬಾಕ್ಸ್, ಮತ್ತೆ ಇದು ಬೇರೆ ಬಂದೈತೆ ನಮಗೆ. ಅದವ್ರು ಹೇಳಿದ್ರು ಕೂಪನ್ ಇದು ಕೊಡ್ತೀರಂತ, ಅದು ಬಂದೈತೆ. ಥ್ಯಾಂಕ್ ಯು ರೆನಿಟಾ ಸ್ಮೈಲ್ ಪ್ಲೀಸ್ ವಿತ್ ರೆನಿಟಾ ಅವರಿಗೆ ಧನ್ಯವಾದಗಳು.
ತುಂಬ ಚೆನ್ನಾಗಿ ಮಾಡಿದ್ರು. ಅವ್ರಿಗೆ ಲೈಕ್ ಮಾಡಿರಿ ಯೂಟ್ಯೂಬ್ ಚಾನಲಲ್ಲಿ. ಸಬ್ಸ್ಕ್ರೈಬ್ ಮಾಡಿ ಪುನೀತವ್ರಿಗೆ. ಸೆಕೆಂಡ್ ರನ್ನರ್ ಅಪ್ ನಿಶ್ಮಿತಾ ಸುವೀರಾಕ್ಲು ನೆಕ್ಸ್ಟ್ ಟೈಮ್ ವಿಡಿಯೋ ಮಲ್ಪೆ ಪಂತೇರು. ಆ ವಿಡಿಯೋ ಮಲ್ತು ಕಡೆ ಪುಡಿಬೋಕೆ ನೆಕ್ಸ್ಟ್ ವಿಡಿಯೋ ದೊಟ್ಟಿಗೆ ಅಟ್ಯಾಚ್ ಮಲ್ಪೆ. ಸೊ ಒಂದು ಈತ್ ಗಿಫ್ಟ್ದ ಒಂಜಿ ಡೀಟೇಲ್ ವಿಡಿಯೋ. ಸೊ ಆ ಕಲೆಗೆ ಪೂರ ಕಲೆಗ್ಲ ಹ್ಯಾಪಿ ಟುಲ್ಲೆರ್ ಅಂದೆ ಯಾನ್ ಎನ್ನೊಂದುಲ್ಲೆ. ಸೊ ವಿಡಿಯೋನ ಸ್ಕಿಪ್ ಮಲ್ಪಂದಿತ್ತು ನನ್ನ ಕಲೆಗ್ಲ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು. ಈ ವಿಡಿಯೋ ನಾನು ಇಡೇಗೆ ಎಂಡ್ ಮಲ್ತಂದಿಲ್ಲೆ ಎಲ್ಲೆ ಬೊಕ್ಕೊಂಜಿ ಹೊಸ ವಿಡಿಯೋದೊಟ್ಟಿಗೂ ಬೊಕ್ಕನಿಗಲೆಗೆ ತಿಕ್ಕುವೆ. ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್.